Hi ಯಾನ್ ಮಲ್ಲಿಕ ಯಾನೇ ನಿನ್ನಿಗಲಿಗೆ ಬಂಗುಡೆ ಪುಲಿ ಮುಂಚಿ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಐಕೆ ಏನೇನ ಸಾಮಾನ್ ಗೆತೊಂದೆ ಪನ್ಪೆ. ಫಸ್ಟ್ ಗ್ಯಾನ್ ಒಂಜಿ ಎಡ್ಮ ಬಂಗುಡೆ ಗೆತೊಂದೆ. ಈತ್ ಮಲ್ಲ ಸೈಜ್ ಗೆತೊಂದೆ, ಮೀಡಿಯಂ ಸೈಜ್ ದ ಬಂಗುಡೆ ಗೆತೊಂದೆ ಯಾನ್. ಐಕಿತ್ತಿನ ಐಕ್ ಬೋಡಿತ್ತಿನ ಸಾಮಾನ್ ಏನೇನ ಪನ್ಪೆ. ಫಸ್ಟ್ ಗೆ ಒಂಜಿ ಒಂಜರೆ ಚಮಚದ ಕೊತ್ತಂಬರಿ, ಒಂಜಿ ಚಮಚ ಜೀರಿಗೆ, ಬೊಕ ಎಡ್ಡೆ ಮುಂಚಿ ಒಂಜಿ ಪತ್ತೆಡ್ ಪದ್ರಾಡ್, ಓಮ ಒಂತೆ, ಚೂರು ಮೆತ್ತೆ, ಪುಳಿ, ಶುಂಠಿ, ಮಂಜೊಲು, ಬೊಕ ಬೆಳ್ಳುಳ್ಳಿ ಗೆತೊಂದೆ, ಬೊಕ ಮುಂಚಿ ಗೆತೊಂದೆ, ಉಂದು ಪಜ್ಜಿ ಮುಂಚಿ. ಉಂದೆನ್ ಬೆಚ್ಚ ನೀರು ಪಾಡ್ದ್ ಎನ್ ನನೆತ್ತುದು ಬೊಕ್ಕ ಕಡೆರೆ ಪಾಡ್ನಲ್. ಉಂದು ಒಗ್ಗರಣೆ ಪಾಡ್ನ ಸಾಮಾನ್ ಪೂರ. ಟೊಮೆಟೊ, ಕೊತ್ತಂಬರಿ ಸೊಪ್ಪು, ನೀರುಳ್ಳಿ, ಬೆಳ್ಳುಳ್ಳಿ ಬೊಕ್ಕ ಮುಂಚಿ, ಕಾಯಿ ಮುಂಚಿ. ಇತ್ತೆನ್ ಬೆಚ್ಚ ನೀರು ದೀತೆ. ಆ ಬೆಚ್ಚ ನೀರಿಗೆ ಏನೊಂದು ಮುಂಚಿ ಪಾಡುವೆ. ಉಂದು ನಮ್ಮ ಖಾರ ತಿನ್ಪಿನ ಮಿತ್ತುಪ್ಪುಂಡು. ಯಾನೊಂಜಿ 10 ಮುಂಚಿದಾತು ಪಾಡ್ದೆ. ಖಾರ ಉಂಡುಂದು ಜಾಸ್ತಿ ಖಾರ ಬೋಡಂಡ ಜಾಸ್ತಿ ಮುಂಚಿ ಪಾಡೊಲಿ. ಸಾಮಾನ್ ಪೂರ ಪಾಡ್ದೆ. ನೆಕ್ ನೆಕ್ಕಿತ್ತೇನು ನನ್ನ ಇತ್ತಿತ್ತಿನ ಮುಂಚಿನ್ಲ ಪಾಡುವೆ. ಮುಂಚಿಲ ಪಾಡ್ದೆ ತೆನ್ ಸಣ್ಣ ಗ್ರೈಂಡ್ ಮಲ್ತಿಗೆ ತೊನ್ಮೆ ಒಂದಿನ. ಇತ್ತೆ ಇಂಚ ಪೇಸ್ಟ್ ದ ಲೆಕ್ಕ ಆವೊಡುಂದು. ಇತ್ತೆನ್ ಒಂಜಿ ತೋಬ್ದಿದ್ ಐಕ್ ಒಂಜಿ ಮುಜಿ ಚಮಚದಾತ್ ಎಣ್ಣೆ ಪಾಡ್ದೆ. ಎಣ್ಣೆ ಬೆಚ್ಚ ಹಾಕಿ ನೆಕ್ ಒಂಜಿ ಚಮಚದಾತ್ ಸಾಸಿಮಿ ಪಾಡುವೆ. ಸಾಸಿಮಿ ಪುಡೈ ಬೊಕ್ಕ ಬೇರ್ ಸೊಪ್ಪು ಪಾಡುವೆ ಅನ್ನಕ್ಕೆ. ಬೇರ್ ಸೊಪ್ಪು ಬೊಕ್ಕ ಸಾಸಿಮಿ ಲಾಯ್ಕದ್ ಕಾಯ್ದಿನ ಸಾಸಿಮಿ ಬೇರ್ ಸೊಪ್ಪುಲ ಫ್ರೈ ಆತಂಡ್. ಇತ್ತೆನ್ ಬೆಳ್ಳುಳ್ಳಿ ಪಡೆ ಒಂಜಿ 5 ಬೆಳ್ಳುಳ್ಳಿ ದೇಸಲ್ನ ಸಣ್ಣ ಮೂರ್ದು ದೀತಿನ. ಒಂದು ಬೆಳ್ಳುಳ್ಳಿ ಲಾಯ್ಕ್ ಫ್ರೈ ಆವಡ್ ಮಾತ್ರ ಆಯ್ತಾ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು. ಬೊಕ್ಕ ನೀರುಳ್ಳಿ ಪಾಡುವೆ ಅನಿತನೆಕ್. ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿಗೆ ತೊಂದೆ ಮಲ್ಲ ನೀರುಳ್ಳಿ. ನೀರುಳ್ಳಿನ ಒಂತೆ ಫ್ರೈಯೇ ಮಲ್ಪುವೇನ. ನೀರುಳ್ಳಿ ಬೆಳ್ಳುಳ್ಳಿ ಫ್ರೈ ಆತಂಡ್ ಇತ್ತೆ ಕಾಯಿ ಮುಂಚಿ ಬೊಕ್ಕ ಟೊಮೆಟೊ. ಟೊಮೆಟೊ ರಡ್ಡು ಟೊಮೆಟೊ ಮಲ್ಲ ರಡ್ಡು ಟೊಮೆಟೊ ಗೆತ್ತೊಂದೆ. ಬಂಗುಡೆ ಪುಳಿ ಮುಂಚಿ ಒಂತೆ ಪುಳಿಲ ಜಾಸ್ತಿ ಆವಡು ಬೊಕ್ಕ ಖಾರಲ ಆವಡು, ಅದಾಗ ನಾವು ರುಚಿ ಆಪಿನಿ. ಐಕೆ ಕಾಯಿ ಮುಂಚಿಲ ಪಾಡ್ದೆ ಬೊಕ್ಕ ಮುಂಚಿಲ ಜಾಸ್ತಿಯೇ ಪಾಡ್ದೆ, ಖಾರದ ಮುಂಚಿ ಏನ್ ಪಾಡ್ದಿನಿ. ಅಂತೆ ಕೊಡಕ್ಕೆನೆ ಆವಡು ಕೈಪು, ಅದಾನೆ ರುಚಿ ಆಪುಂಡವು. ಬೊಕ್ಕ ನಮ್ಮ ನೆಕ್ಕದಲ್ಲ ತಾರೈ ಪಾಡುಜ ಅಂಚ ಪುಳಿ ಮುಂಚಿಗೆ ಪುಳಿ ಮುಂಚೆ ಜಾಸ್ತಿ ಪಾಡೋಡಾಪುಂಡು. ಇತ್ತೆ ಒಂದು ಟೊಮೆಟೊಲ ಸರಿ ಅದು ಫ್ರೈ ಆವಡು, ಬೇಯ್ತದೊಂದು ಚಟ್ನಿ ದಂಚ ಆವಡು, ಆತ್ ಬೇಯ್ಪಾವಡು ನಮ್ಮ. ಮತ್ತೆ ಪುಲಿಲ ಲಾಯ್ಕ್ ಬಿಡ್ಪುಂಡು, ರುಚಿಲ ಲಾಯ್ಕ್ ಬರ್ಪುಂಡು. ಟೊಮೆಟೊ ಸರಿಯಾದ ಫ್ರೈ ಆತಂಡ್. ನಸೆ ನಸೆ ಆವಡುಂದು ಟೊಮೆಟೊ. ಇತ್ತೆ ಒಂದು ಪೇಸ್ಟ್ ಮಲ್ತಿದ್ದೀನಿ ನೆಕ್ ಪಾಡುವೆ. ನೆತ್ತ ಕಲ್ಲರ್ಲ ಏತ್ ಲಾಯ್ಕ್ ಬೈದುಂತುಲಿ. ಮುಂಚಿ ಅಂಚ ನಮ್ಮ ಬೆಚ್ಚ ನೀರು ಪಾಡ್ದು ಗ್ರೈಂಡ್ ಮಲ್ತಡ ಕಲ್ಲರ್ಲ ಲಾಯ್ಕ್ ಬರ್ಪುಂಡು. ಆಯ್ತಾ ಒಂದು ಮಸಾಲ ಸರಿ ಫ್ರೈ ಆವಡು. ಫ್ರೈ ಆದ್ ಎಣ್ಣೆ ಮಿತ್ತು ಬೂರ್ನ ಮುಟ ಮಸಾಲ ಸರಿ ಫ್ರೈ ಆವಡು ಅಂದಿತ್ತ. ಎನ್ನ ವಿಡಿಯೋ ಪೂರ ತುಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ಲಾಯ್ಕ್ ಫ್ರೈ ಆತನುಂದು. ಫ್ರೈ ಆತ್ನಕ್ಕೆ ಒಂತೆ ನೀರ್ ಪಾಡ್ಯನಿಕ್ ಮಿಕ್ಸಿ ತೊರತೆ ನೀರ್ ಪಾಂಡೆಯವು. ಒಂದು ಮತ್ತೆ ದಪ್ಪ ದಪ್ಪನೆ ಇಪ್ಪೊಡು, ಇಂಚ ಇಪ್ಪೊಡು. ಒಂದು ಮಸ್ತ್ ತೆಳುವಾರ ಬಲ್ಲಿ ಪುಲಿ ಮುಂಚಿದ ಅರೆಪು. ಅರೆಪ್ ತೂವನಗನೆ ಮಸ್ತ್ ಲಾಯ್ಕ್ ತೋಚುಂಡು, ಟೇಸ್ಟ್ ಐಡ್ ಜಾಸ್ತಿ ಉಪ್ಪುಂಡು. ಇತ್ತೇನ್ ರುಚಿಗೆ ಬೋಡಾಯ್ನತ್ ಉಪ್ಪು ಪಾಡ್ಯನಿಕ್. ಅರೆಪು ಲಾಯ್ಕ್ ಕೊದ್ಯೊಂದುಂಡು. ಏಪಲ ನಮ್ಮ ಮೀನ್ ಕೊದ್ದಿನ ಅರೆಪುಗೆ ಪಾಡೋಡು. ಸುರುಟೆ ಕೊದ್ದಿಯೊಡು ದುಂಬು ಅರೆಪುಗು ಮೀನ್ ಪಾಡ್ರ ಬಲ್ಲಿ. ಕೊದ್ದಿನ ಅರೆಪುಗು ಮೀನ್ ಪಾಂಡಾಯ್ತ ರುಚಿಯೇ ಬೇತೆ ಇಪ್ಪುಂಡು. ಒಂದು ಮೀನು ಎಣ್ಣೆಕ್ ಪಾಡುವೆ ಒಂಜಿ. ಯಾನ್ ಮೀನಿಂದಲ ಜ ಬರ್ತದು ಕಟ್ ಮಲ್ತದು ದಲಗೆ ತೊಂದು ಜನ. ಒಂದು ಮಲ್ಲ ಮಲ್ಲ ಬಂಗುಡೆ ಮೀಡಿಯಂ ಸೈಜ್ ದ ಒಂದು ಮಸಾಲ ಇಂಚೆನೆ ಕೊದ್ಯನಗನೆ ಅರೆಪ್ ಕೊದ್ಯನಗ ಲಾಯ್ಕ್ ಅದು ಒಯ್ತೊನುಂಡು. ನಮ ಕಟ್ ಕಟ್ ಮಲ್ತಡ ಮೀನ್ ತುಂಡಾಪುಂಡು, ಐಕ್ಯಾನ್ ಕಟ್ ಮಲ್ದಿಜಿ. ಒಂತೆ ಸೋ ಸ್ಲೋ ಗ್ಯಾಸ್ ದೀದ್ ಉಂದೆನ್ ಕೊದ್ಯಂಡ ಸೈ. ಇಂಚ ಕುಂಟು ಪಸದು ಉಂದೆನ್ ತಿರ್ಗಾವೊಡು ನಮ. ಚಮಚ ಪಾಡ್ ತಿರ್ಗಾರೆ ಬಲ್ಲಿ ಮೀನ್ ಪಾಡಿ ಬೊಕ್ಕ. ಬಂಗುಡೆ ಮೀನ್ ದಾಲ ಹಾಲ ಅಪ್ಪುಜಿ ಚಮಚ ಪಾಂಡಲ. ಬೇತೆ ಮೀನ್ ಆಂಡ ನಸೆ ಇತ್ತುಂಡ ಪಕ್ಕ ಪೊಡಿ ಪೊಡಿ ಆಪುಂಡು. ಚೆನ್ನ ಹೊರ ಕೊದ್ದಿನೆ ನಮ ಕುಡೊಂಜಿ ಸರ್ತಿಲ ಇಂಚೆನೆ ಮಲ್ತ್ ದೀವೊಡು. ಯಾನ್ ನೆಡ್ ದುಂಬು ಪೂತೈ ಪುಲಿ ಮುಂಚಿಲ ಮಲ್ದೆ. ಐತ ರೆಸಿಪಿನ್ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಡ್ ಪಾಡುವೆ. ಇತ್ತೆ ಎನ್ನ ಬಂಗುಡೆ ಪುಲಿ ಮುಂಚಿ ರೆಡಿ ಆತುಂಡು. ಐಕ್ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯೆ. ಲಾಯ್ಕ್ ಕೊದ್ಯೊಂದುಂಡು. ಇತ್ತೆ ಬಾಯಿ ಮುಚ್ಚಿದನ್ ಗ್ಯಾಸ್ ಬಂದ್ ಮಲ್ಪುವೆ. ಇತ್ತೆ ಎನ್ನ ಬಂಗುಡೆ ಪುಲಿ ಮುಂಚಿ ರೆಡಿ ಆತುಂಡು. ನಿಕುಲು ಒರೆಂಚ ಟ್ರೈ ಮಲ್ಪುಲೆ. ಮಸ್ತ್ ಟೇಸ್ಟ್ ಆಪುಂಡು. Okay, bye.